ಕುಂಪಳ ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ದೀಪೋತ್ಸವದ ಸಂಭ್ರಮಲು ಅಂಗಾರೆ ರಾತ್ರಿ ನಡೆತಂಡು. ಕುಂಪಲ ಶಿವಪುರ ಪರಿಸರ ಬೆಳಗೊಂದುಪ್ಪುನ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ದೀಪೋತ್ಸವದ ಸಂಭ್ರಮಲು ಅಂಗಾರೆ ರಾತ್ರಿ ನಡೆತಂಡು. ಉಳ್ಳಾಲ ಮೆಸ್ಕಾಂದ ಎಇ ಶ್ರೀ ಸಂದೇಶ್ ಶ್ರೀಮತಿ ನೀನಾ ಸಂದೇಶ್ ಶೆಟ್ಟಿ ದಂಪತಿಲು ತುಡರ್ ಅರ್ಲಾಯರು. ದೇವಸ್ಥಾನದ ಪೂರ್ವ ಭಕ್ತಾಭಿಮಾನಿಗಳಿಂದ ದುರ್ಗಾ ಪರಮೇಶ್ವರ ದೇವರಿಂದ ಈಚೆಗೆ ನೆರವೇರನ್ನು ದೇವರ ಪ್ರಾರ್ಥಿಸುವುದು ಏನರ ಕರ್ತವ್ಯ. ಅವಿರ್ದ ಬೊಕ್ಕ ದೀಪೋತ್ಸವದ ಸಂಭ್ರಮಲ್ ಶುರುವಾಂಡು. ರಾತ್ರಿ ಮಹಾಪೂಜೆಯಾದ ಪಲ್ಲಕ್ಕಿ ಬಲಿ ಗುರ್ಜಿ ಸೇವೆ ನಡೆತಂಡು. ಗೋವಿಂದ ಗೋವಿಂದ ಅವಿರ್ದ ಬೊಕ್ಕ ಅನ್ನ ಸಂತರ್ಪಣೆ ನಡೆತಂಡು. ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಅರ್ಚಕರು ಶ್ರೀ ಭವಾನಿ ಶಂಕರ್ ಶಾಂತಿ ಬೊಕ್ಕ ಆಡಳಿತ ಮಂಡಳಿ ಭಕ್ತವೃಂದ ಅಧ್ಯಕ್ಷರು ಸರ್ವ ಸದಸ್ಯರು ಉರ್ದ 10 ಸಂಸ್ಥೆಯರು ಮುತಾಲಿಕೆಡಿತ್ತರು.